ವರ್ಷಲ ಇಂಚೆನೆ ಮಗ ವಂಗಬತ್ ತಾಂಕಿನ ಕೈ ಕಂಜಿನ ವಾ ಪಿಲಿಪತ್ತೊಂದು ಪೋಪುಂಡ ಈ ಮಾರ್ನಿಮಿದ ಪೊರ್ತುಡು ಈತು ವರ್ಷಡ್ ಪೇರ್ ಕೊರ್ಪಿನ ಈ ಒಂಜಿ ಪೆತ್ತನ್ ಬುಡ್ದು ಊರ್ದ ಮಾತ ಪೆತ್ತಲ್ಲ ಪೋಂಡತ್ತೆ ಒಂದು ದಾದ ವಿಷಯ ವಾ ಪಿಲಿಪತ್ತೊಂದುಂಡು ದೇವಸ್ಥಾನ ಮುಟ್ಟ ಪೋದು ನಾಡೊಂದು ಬಲಯ ಎನ್ನು ನಗ ಬೇಜಾರಾಪುಂಡು ಅವೇನು ಪೋದಾರ ಮಾತಾ ಜೋಕುಲ್ಲ ಹೊರನೆ ಮಾತೆಲ್ಲ ತರತೆಗಿದ್ದು ಗೂರ್ದೇರಿಯಾ ಈ ಜೋಕುಲು ದಯ ಪುಯ್ಯ ಕಾಂಡೆ ಬೂರಿಯರ ದಾದನ ಉರುಡು ಪಿಲಿತ ಜನೆ ಉಂಡುಗೆ ವರ್ಷಲ ಮಾರ್ನೆಮಿದ ಕಾಲಾನಗನ ದಾದಾಂಡಲ ಆಪುಂಡು ಕಲ್ಲೂರ ಕಾಟದ ಊರತ್ತು ಪಿಲಿಪತ್ತುಡು ಬಂದು ನಂಬರೆಲ್ಲ ಬಂದು ಕೈ ಕಂಜಿಲು ತೋಜಂದೆ ಪೋಪ ಏತೊಂದು ಪಿದ ಹಿಡಿದು ಕಿರಾಯಿಗೆ ಕಣತಿನಿ ಪಾತ್ರ ಪ್ರಸನ್ನ ಕಥೆಯನ್ನು ಗಾನೆ ಊರು ಕೂಡ ಒಟ್ಟಾಗ್ತದೆ ಮಂದಿಯನ್ನು ಬಿಟ್ಟರು ನಮ್ಮ ಊರದ ಹಿರಿಯರು ಈರು ಪಟ್ರೆ ಅಪ್ಪೇನೆ ತೇ ಮಲ್ಪನಾರು ಈರು ದಾದಾ ನಮ್ಮೂರು ದಾದ ಸರಿ ಬರಂದಿಚ್ಚಿ ಪಟ್ರೆ
ರಾತ್ರಿ ಇಡೀ ಪಿಲಿ ಗೊಬ್ಬರ ಬಡ್ಲೆ ಶಬ್ದ ಕಡಿದಿನ ಕೈ ಕಂಜಿಲು ಒಂದಿನ ಓದೊಂದಿದ್ವಿ ಒಂದು ವೇಳೆ ಪಿಲಿ ಬತ್ತಿದ್ದಾಯ್ತು ಗಜವನ್ನ ತಿಕ್ಕೋಡತ್ತೆ ಕಲ್ವರ್ನ ಕಾಟ ಅಪ್ಪಂದ ಈರುಗು ಇಡಿಮೊಟ್ಟ ಇಜ್ಜಿ ಆಂಡವು ಇಡೀ ಊರುಡು ಪಿಲಿದ ಬೊಬ್ಬೆದ ಸದ್ದುಕೇನು ಇನಿ ಜೋಕುಲು ಪಿಲಿನಲಿಕ್ಕೆ ನಂತ ಒಂದು ಮಣ್ಣಾಗ ತಲೆ ಗುರಿ ಊರ್ದಾಕ್ಲಿಕ್ಕೆ ಕಾಂಡು ಪಟ್ರೆ ಇಂಚು ಗಾಯ ಒಂದೊಂದು ಊರ್ದಾಕ್ಲಿಗೆ ಕೋಡಿಗೆ ಶುರುವಾಗ್ತದೆ. ಏಪ ಧರ್ಮ ನಡೆದಿನ ಅಧರ್ಮ ಪುಟ್ಟರೆ ಶುರುವಾಂಡ ಆನಿ ಈ ಮಾತ ಸಮಸ್ಯೆಗಳು ಶುರುವಾಂಡು ಕಾಸ್ದಮದ ನರವಳಿಗೆ ಅಂಕೆ ಮೀದಿ ಲೆಕ್ಕ ಮಲ್ದುಂಡು ಯಾನ್ ಪನ್ಯಕನೆ ಆಡು ಪಣ್ಣ ಹಠ ಏಪ ನರವನ ಮನಸ್ಸಿಗೆ ಕೊಗ್ಗುಂಡ ನನ್ನದು ಮಿಕ್ತಿ ಶಕ್ತಿ ಇಜ್ಜಿ ಬಂದು ಎನ್ನೊಂದೇನ ಆನಿಯೇ ಆ ಪರಮಶಕ್ತಿಲು ಕಿನ್ಕೆ ದುಪ್ಪನ ಯೋಜನೆ ಅಂತಿತ್ತು ಆಚರಣೆ ಆಡಂಬರ ಆತುಡು ಆಡಂಬರ ಅಹಂಕಾರ ಆದ್ಬೋದು. ಅಹಂಕಾರ ಅವನತಿಗೆ ಸಾಧ್ಯ ಆಚರಣೆದ ಇತ್ತಿನ ಸಂಸ್ಕೃತಿ ಅವನತಿಗೆ ಪೂರ್ಣಗ ಪ್ರಕೃತಿ ನಿಗೂಢ ಶಕ್ತಿಲು ತನ್ನ ಕಾರಣದ ತೋಜಾರೆ ಶುರು ಮಲ್ತ ಸರಿ ಕೇನ್ಲೆ ಮುಲ್ಪ ಅಪ್ಪೆ ಮುನಿದೆ ಅವು ನಿಕ್ಕಲ್ನ ಕಾರಣ ಅಪ್ಪನ ಮಟ್ಟದ ಆವಳಿತಿನ ಮಲ್ಲ ಸೇವೆ ಉಜ್ಜಿ ಈ ಊರು ಉಂಟುದುಂಟು ಮೈಲಿಗೆ ಇದು ಶುದ್ಧ ಮುದ್ರಿಕೆ ಇದು ಲೋಬನಡು ಪುಗೆ ಪಾಡ್ದು ಊದುದಿ ಇದು ಸೇಡಿ ಮಣ್ಣದ ಬಣ್ಣಡು ಕರತ ಕರಿತ ರಂಗನ ಬರೆದು ಪಿಲಿಯೇಶ ಜೆತ್ತಿನ ಜಾಗ ಇದುವೇ ಪಿಲಿ ಪಂಜರ ದಪ್ಪನ ಪಟದಿ ಇದು ಮುಲ್ಪಲ ನಿಕಲ್ನ ಹಿರಿಯನಗಳು ಬಾರಿ ಕಟ್ಟುನಿಟ್ಟು ಬದುಕಡು ಪಿಲಿ ಜಪ್ಪೊಂದಿತ್ತೇರು ಮಧು ಮಾಂಸ ಬುಡ್ದು ಅಪ್ಪೆನು ಸುಗಿದೊಂದಿತ್ತೇರು ಮೈಕ್ ಬೆಲ್ಪ ರಂಗನ ಪೂಜಿದು ಆರಾಧ ಮತ್ತೊಂದಿತ್ತೇರು ಅವು ಮಾತಾ ಓವ ಕಾಲಘಟ್ಟದ ಜನಕ್ಲೇನ ಮದ ಮತ್ಸರ್ಯದ ಅಹಂಕಾರ ಮದ ಹತ್ರ ಮಾತಾ ಉಂತುದು ಪೋಂಡು ತಾನೇ ತನ್ನದು ಆ ಒಂದೊಂದು ಪಂಪಿನ ಬತ್ತಂಡ ಆನೆ ಒಂದು ಮಾತು ಸಮಸ್ಯೆ ಶುರುವಾಂಡು ಒಂದು ಮಾತ ಪರಿಹಾರ ಎಂಚ ಮನ್ಕೊಂಡು ಬಿಟ್ರೆ ಇನ್ನು ಅಲ್ಪ ಒಂದು ಅಲ್ಪಡ್ದೇ ಶುರು ಮಾಡ್ಬೋದು ಒಂಚೂರು ಗುಡ್ಪಾದು ಬಂದೆ ಇಕ್ಕಲಿಗೆ ಏರ್ನ ನಿಲ್ಲದು ದುಂಬು ಪಿಲಿಪಿದಾರ್ಜ ನೆನಪುಂಡ ದೇವಿನ ಅಜ್ಜೇರ್ನ ಇಲ್ಲಾರ್ದು ಎಕ್ಕಿದಾಡಂತ ಬಂದು ಎನ್ನ ಅಜ್ಜೇರು ಪಣಂದು ಸೇರು ಅಂದು ಅಲ್ಪಡ್ದೇ ಶುರು ಮಾಡ್ಕೊಡು ಶುರು ಆವಡು ಅಪ್ಪನಿಗೆ ಕೈ ಬಿಡ ಪಾತ್ರ ಹಸರನ್ನ ಏನು ಮಾಡ್ತಾನೆ ಬೊಕ್ಕೊಂಜಿ ಇಲ್ಲಿ ಮನೋರಂಜನೆ ಸುತ್ತ ಅವು ಧಾರ್ಮಿಕ ಆಚರಣೆ ಒಂಜಿ ಅದರ ಪರಕ್ಕೆ ಒಂದು ಪೂಜೆಗೆ ಸಮ ಅವನು ಏಪುಗಳ ಅಡ್ಡ ಸಾದಿ ಪತ್ತ ಹೊಡ್ಸಿ ರಂಗೋಡು ಮೋನೆ ಪಿಲಿಯಾದ ಗೆಂದ ಕಾಯೋಡು ನರಮ್ಮಾನಿ ವ್ಯಾಗ್ರಹ ಮುಂಡ ತಾಸೆದ ಪೆಟ್ಟು ಕೆಬಿಯಾರ ಕೇಂಡ ಮೈಮಣ್ಣು ಕೈಕಾರ ಭೂಮಿಡು ಉಂಡ